ಇನಿ ಸ್ಪೆಷಲ್ ಆದ್ ಮೀನ್ ಫ್ರೈ ಮಲ್ಪೊಡು ಪಂದ್ ಮೀನ್ ಕನೆರೆ ಪಿದಡ್ನಿ ಎಂಕುಲು. ಗಾಡಿ ಸರ್ವಿಸ್ ಡುಂಡು, ವಾಕಿಂಗ್ ಮಲ್ತಲೆ ಕಾಪುಣತ ಪಂದ್ ಕೊಡೆ ಪತೊಂದು ನಡತೊಂದು ಪಿದಡ್ನಿ. ಎನ್ನ ಕಂಡನೆಡ ಕೊಡೆ ಪತೊಂಡ್ರ ಪಂಡೆ, ಅರೆಗ್ ನಾಚಿಕೆ ಆಪುಂಡ್ಗೆ. ಈ ಆಂಜಕುಲ್ನ ಕೆಲವೊಂಜಿ ಲಾಜಿಕ್ ಎಂಕ್ ಅರ್ಥನೇ ಆಪುಜಿ. ಅತ್ ಕೊಡೆ ಪತ್ತೊಂಡೆಟ್ ದಾದ ನಾಚಿಕೆ ಅತೆ? ವಾ ದೊಂಬು ಮಾರೆ! ಅಂದು ನಮ್ಮ ಊರ್ದ ಪೀಪಲ್ಸ್ಗ್ ಊರುದಾತ ಬೆಂಗಳೂರು ದೊಂಬಿಜ್ಜಿ ಸೆಕೆ ಇಜ್ಜಿ ಪನ್ಪರತ. ತೂಲೆಗೆವರ ಮೂಲು ಸೂರ್ಯ ದೇವರು ಒಟ್ರಾಶಿ ಬೆಚ್ಚಡುಲ್ಲೆರ್. ಇಂಚ ರಡ್ಡ್ ಸೈಡ್ಲ ಮರ ಕವರ್ ಆದಿತ್ತುಂಡ ನಡಪೆರೆ ಒಂಜಿ ಏತ್ ಶೋಕಾಪುಣತೆ. ಮಾನವೀಯತೆ ನನಲ ಜೀವಂತ ಉಂಡು ಪನ್ಪುನೆಕ್ ಉಂದುವೇ ಸಾಕ್ಷಿ. ತೂಲೆಗೆ, ಪಕ್ಕಿಲೆಗ್ ಬಾಜೆಲೆಗ್ ನೀರ್ ದೀತಿನಿ. ಮಾತಾ ದೈಟ್ಲ ಮಡಕೆಡ್ ನೀರ್ ದಿತ್ತೆರ್. ಕೈತಲ್ ಪಂದ್ ನಡತೊಂದು ಬತ್ತಿನಿ ಮಾರೆ. ಈ ದೊಂಬುಗು ದೊಂಡೆದ ಪಸೆ ಆಜಿದ್ ಪೋಂಡು. ಅಂಚ ಬೇಕರಿಗೆ ಪೋದು ಜ್ಯೂಸುಲ ಪಪ್ಸುಲ ದೆತೊಂಡೆ. ಎಂಕ್ ಊರುಡ್ದ್ಲ ಬೆಂಗಳೂರುದ ಎಗ್ ಪಪ್ಸ್ ತಿನರೆ ಮಸ್ತ್ ಖುಷಿ ಆಪುಂಡು ಗೊತ್ತುಂಡೆ. ದಾಯೆ ಪಂಡ ನೆಟ್ಟ್ ಫುಲ್ ಎಗ್ ಕೊರ್ದಿಪ್ಪುವೆರ್. ನಮ ಅಂಚಿನತ, ಪಪ್ಸ್ಡ್ ಎಗ್ ಮಲ್ಲ ಇತ್ತ್ಂಡ ಬಾರಿ ಖುಷಿ. Scam guys, scam! ಅರ್ಧ ಎಗ್ಗೆ ಇಜ್ಜಿ. ಎನ್ನ ಕಂಡನಿ ಸಮೋಸ ತಿಂದಿರು, ಎಂಕ್ ಅಂಗಡ್ದಾರು ಮೋಸ ಮಲ್ತಿರು. ಗ್ಯಾಸ್ ಪ್ರಾಬ್ಲಮ್ಗೆ, ಅಂಚಾದ ಅರ್ಧ ಎಗ್ ಮಾತ್ರಗೆ. ಅತ್, ಗ್ಯಾಸ್ ಪ್ರಾಬ್ಲಮ್ ಆಂಡ ಅರ್ಧ ಎಗ್ ಮಾತ್ರ ಬೇಪುಡ? ರೇಟ್ ಜಾಸ್ತಿ ಮಲ್ತದ ಫುಲ್ ಎಗ್ಗೆ ಕೊರ್ತೊಲಿಯತ. ಬುಡಿ, ನಮ್ಮ ಮೀನ್ ದೊತ್ತೊಂಡ್ರೆ ಪೈದಿನತ, ಮೀನ್ ದೊತ್ತೊನ್ಗ. ಮಲ್ಲ ಫ್ರೆಶ್ ಬಂಗುಡೆಂಡು. ಇನಿ ಸ್ಪೆಷಲ್ ಆದ್ ಮಸಾಲೆ ಪ್ರಿಪೇರ್ ಮಲ್ತದು ಫಿಶ್ ತವಾ ಫ್ರೈ ಮಲ್ಪೊಡೊಂದುಲ್ಲೆ. ನನ ಪಿದಡ್ಗ ಇಲ್ಲಡೆ. ಇತ್ತೆಲ ನಡತೊಂದು ಪೋಂಡ ಮಾತ್ರ ಈ ದೊಂಬುಡು ಆವಂದು ಪಂದ್ ರ್ಯಾಪಿಡೋ ಆಟೋ ಬುಕ್ ಮಲ್ತ. ಕ್ಯಾಪ್ಟನ್ ಅರವಿಟ್ಟು ಟು ಡೆಸ್ಟಿನೇಷನ್ ಒಂದು ಬತ್ತುಂಡು. ಅಂಡ ಅಣ್ಣೆ ತೋಜೊಂದುಜ್ಜೆರ್ ಒಲ್ಪಲ. ಓಕೆ, ನಮ್ಮ ಪೋಯಿ ಇಲ್ಲಡೆ. ಬಾರಿ ಲಾಯಕದ ಫಿಶ್ ತವಾ ಫ್ರೈ ಇನಿ ಮಲ್ದೆ ಯಾನು. ವಿಡಿಯೋನು ನೆಕ್ಸ್ಟ್ ವ್ಲಾಗ್ ಪಾಡ್ದು ರೆಸಿಪಿಲ ಪನ್ಪೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್, ಶೇರ್ ಅಂಚನೆ ಫಾಲೋ ಮಲ್ಪುಲೆ ಪನೊಂದು, see you in next vlog. Bye.